ಓ ಬೊಕ ದಾನೆಗೆ ದನಿಕುಲು ದೂರ ಹೋದಿತ್ತ. ಹಿರೇನು ತೂವರೆ ಅತ್ತಿ. ಓಕೆ. ಹಿರೇನ್ ತುಯ್ಯನ್ನ ತೂದನ್ನಗ ಎಂಕಲ ಅಂಚಿ ಪೋಪುನ ಕಪ್ಪುಂತೆ. ಏ ಮೊಲ್ಲಲ್ಲ, ಈ ಒಲಿತ್ತದೆ, ಈ ಒಲಿತ್ತ ಕಾರ್ ಹತ್ರ ಜಾಗ. ವಿಶೇಷ ಬಂದುಂಟು ದನಿಕಲ್ ನಾಕು. ದನಿಕುಲು ಏರು ಕರ್ಮ. ಬೊಕ ನನ್ನೆ. ಎಂಕುಲು ದನಿಕುಲು ನಾಕುಲು ಎಂಕುಲು ಬೊಕ ಹೊಸ ನಾಟಕ ಬೈದಿನ ಎಂಕಲ್ನ. ಅಂದ್ ನಾಟಕ ಇದು. ಪೂರ ಸಪೋರ್ಟ್ ಮಾಡ್ತಾರೆ ಫುಲ್. ಫುಲ್ ಸಪೋರ್ಟ್ ಕಾಯಪ್ಪ. ಮಗೆಲ್ಲೇನ ಏರ ಡ್ರೈವರ್. ಉದರ್ದಾದೆ. ಏರ ಗೆಲ್ದಾಗಿದೆ. ನಾಟಕ. ನಾಟಕ ಗೆಲ್ದಾಗಿದೆ. ಮೋಲು ಹೀರೋಯಿನ್ ಎಂಕಲ್ಲ ಪೂರ ಸಪೋರ್ಟ್ ಮಾಡ್ತಾರೆ. ಫಸ್ಟ್ ಶೋಕ್ ಪೂರ ನಿಕಲ್ನ ಒಂಜಿ ಮಲ್ಲ ಸ್ಪಾನ್ಸರ್ ಬೋರ್ಡ್, ಮಲ್ಲ ಹಿರಿಯ ಕಲಾವಿದರು. ಎಂಕುಲು ರಂಗ ಓಪಿನ ತುಂಬಾ ಮಲ್ಲ ಕಲಾವಿದರು. ಎಂಕ್ಲೊಂಜಿ ಹೂ ಮಾಲ್ದನ ಒಂಜಿ. ಗೌಜಿ. ಎಜ್ಜಿ. ಈ ಸರ್ತಿ- ಸೋತುನ ಎಜ್ಜಿ. ಸೋತುನಲ ಗೆಂದನು ಈ ನಾಟಕ ಕೂಡ ಒಂದು ಒಂಜಿ 5 ಬದಿಯತ್ತದ ನಾಟಕ. ಹಾ ಹಾ. ಕಟ್ಟಿಂಗ್ ಇಡ್ಲಂತ ಡಿಫ್ರೆಂಟ್. ಅತ್ತು ಸಾರದ ಸೌಡು. ಶಾರದ ಸರ್ ಮಲ್ಪುದು. ಅತ್ತು ಹಾ ನೀ ಎಂಚ ಆತುನ ನಾಟಕ ಬಾರಿ ಉಂತುದೇರು ಮಾತೆ. ಎಂಕ್ಲಿಗೆ ಯಾವ್ದು ಎಂಕ್ಲು ನಲ್ಲ ಬರೋದು ಎಲ್ಲ ಒಂಜಿ ಮಲ್ಲ. ಅಂದ ಅಂದು ಅತೆ. ಯಾವ್ದು ಸಮಾಧಾನ ಅಂದಿದ್ದಿ ನಾಟಕ ಕಲ್ತಿ ನಾಟಕ ಅಂದ ಮುಗಿಯರೆ. ಅಂದ. ನಮ್ಮ ಕಲ್ಪೆರೆ ಮಸ್ತ್ ಉಂಟು ಅಂದ. ಯಾವ್ದು ಗೊತ್ತಾ ಬೊಕ್ಕ ಮೋಲು ಪುಗಾರಿ ಹೀರೋಯಿನ್ ಸಾತು. ಆತಾ? ನಾನು ಹೀರೋಯಿನ್. ಸೂಪರ್ ಆಪುಂಡು. ಒಂದು ತೋರಾಯಿನ ಅತೆ. ಓಲ್ ಓಲ್ ತಿಕ್ಕೇಲ ಓಲ್. ಹೆಂಗೆ ಹೆಂಗೆ? ಒಂಜೇ ಲೆಕ್ಕ ತೋಜ್ ಅಪ್ಪ ಮಗಲ್ಲ. ಅರ್ಥವಾಗಲ್ಲ ಕಂದೆ ತೋರಾಯಿನ ಅದಿತ್ತೆ. ಓರಾಯ್ನ ಒಂದು ಎಕ್ಸರ್ಸೈಸ್ ಮಾಡ್ತೀವಿ ಹೀರೋಯಿನ್. ಒಂಚೂರು ಓದೇರ ಪಾಪ ಕೆರ್ಪು ನಟನೇನ. ಸಪರ ಅವಡಿ. ಮೂಜಿನ ಕೊರ ಉಂಡು. ಮೂಜಿನ ಕರೆ ಯಾವನ ಅಂಚಾರ. ಅಂದು. ಮೂಜಿನ ಗುಣ್ಣ ಒಂಜಿ ತೀತುಣ್ಣ. ವಾವ್. ಕುಂಭಕರ್ಣ ಆಜಿ ತಿಂಗಳು ಜೆತ್ತದು ಆಜಿ ತಿಂಗಳು. ಆ, ಬೊಕ್ಕಲಾಕುದು ಅನಕ. ಆಜಿ ತಿಂಗಳು ಉಂಟು. ಅಂದಾನ. ವರ್ಷ ನಂದ ಪೋಯಿ ನಿಕ್ಕು ಬಾ ಇಲ್ಲಡೆ ಬನ್ನಿ ಚಾಮಿನ್ ಬರ್ತೀವಿ. ಏನ್ ಚಾವಾದ್ರೆ ಬಂತು. ಕೈಲ ಕುತ್ಕೊಂಡು ಮಾತಾಡೋದು. ಆವತ್ತು ಬಂದು, ಲೇಪ ತಿಂಡಿ ಸಾಕೊಂಡು ಬಂದು. ಅವಳೊಂದು ಆಟ ಮಾಡ ಕಟ್ಟಿ ಸೇರ್ಕೊಂಡು ಚೀಟ್ ಮಾಡಲು ಉಂಟು ಮಾರ್ರೆ. ಅಂದ ಅಂದು. ಪುಡ ಬಾರ್ ಲಾಯ್ಕ್ ಉಂಡು. ಇಂದು ಏಪ ಫಿನಿಶ್. ಎಣ್ಣಿನ ಎತ್ತ ಅವನು. ಬಲೆ ಪಾಪ ಇಲ್ಲಡೆ. ಅಬ್ಬೋ ದೇವ್ರೇ. ಬಲೆ. ನಮ್ಗೆ ಪಾಪದಾಕಲು ನೀರು ಪಾಪದಾರ ಬಂದಾವು. ಬಲೆ ಫುಲ್. ಆಯ್ತು. ಅವೇನು ಹಾಕುನಿ ಗೊತ್ತಲ್ಲ? ಗೊತ್ತುನೆ ಏಪ? ಅಲ್ಪ ಪಿಲ್ಲರ್ದ ನೋಡಿ. ಅಬ್ಬೋ. ನಾ ಸಮಯ ಇದೆ. ಅವ್ರು ಸಿಕ್ಕರ ಟೈಮನ ಡೌಟ್ ಸ್ಕ್ಯಾನಿಂಗ್ ಮಾಡ್ತಾನೆ ಗೊತ್ತಾ? ತುಂಬೆ ಮನೆ ತುಂಬೆ ಮನೆ ನಾನು ಅವ್ರು ಇಚ್ಚಿನ ಆಪರೇಷನ್ ಅವರು ಯಾರು ಸ್ಕ್ಯಾನಿಂಗ್ ರಿಪೋರ್ಟ್ ಡಾಕ್ಟರ್ ಮನೆ ಪಕ್ಕ ಅಪ್ಪ ಮೊನ್ನೆ ಜೊತೆ ಮೂರು ತೊಂದರೆ ಇತ್ತು. ಈಗ 3 ಲಕ್ಷ ರೂಪಾಯಿ ಬಿಲ್ಲು. ಮಾತಾಯಿನ ಪುಣ್ಯ ಮೂರು ಜನ ಎತ್ತಿಗೆ ಬರ್ತಿ ಪುಟ್ಟನೆ ಬರೆ ಅಂಡೆ ಕೋರಿ ಅವನು ಪುಂಡಿ ವಾಲ್ಕು ಅಂತ ಕೋರಿನ ಪುಂಡಿಲ್ಲ ಇದೆ. ಉಲೈಲೆಪ್ಪ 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 ಉಲೈಲೆಪ್ಪ. ಕೋರಿಲೆ ನಾನು ಕೊಚ್ಚಪ್ಪ ಎಲ್ಲ. ಕೋರಿ ಪುಂಡಿ ಮಾಡಲ್ಲ ಹಾಕಿದುಂಟಲ್ಲ ಕೋರಿನ ಪುಂಡಿಲ್ಲ ಕೋರಿ ಪುಂಡಿ ಅವಳು. ಅದನ್ನ ಅರ್ಥ ಆಗಿದೆ ಹಂಗೆ, ಅದನ್ನ ಅರ್ಥ ಆಗಿದೆ. ಅದೇ. ಬೇರೆ ಜನ ನಿಂತು ಹಾಕ್ಕೊಂಡು ಅವೇನು ನೋಡಿ. ಎಲ್ಲ ಇಡಿ, ಎಲ್ಲ ಇಡಿ. ಬಾಯಿ ಹಾಕ್ತಿದ್ರು. ಹೋಗಲ್ಲ ಗೊತ್ತಾ? ಬಾರಿ ಸಸ್ಪೆನ್ಸ್ ಆಗಿ ಹಾರರು ದೈವಶಕ್ತಿ ಪೂರ ಸೇರ್ತಾರೆ. ಮೊದಲನೇದಾಗಿ ವೈದ್ಯರು. ಮತ್ತೆ ವೈದ್ಯ ಮತ್ತೆ ಗೊತ್ತಾಯ್ತು. ನೋಡಿ ಮನೇಲಿ ಹಾಕ್ತೇವೆ ಅವೆಲ್ಲ ಪೂರ. ಒಂದು ದೈವಶಕ್ತಿ ಬರ್ಕೊಂಡು ಮತ್ತೆ ಹಾರಾರ ಟೈಪ್ ಬರ್ತದೆ. ಒಂಜಿ ದುಂಬುದ ಪಿರಾಕದ ಒಂಜಿ ಸಂಸ್ಕೃತಿ ತೋಜಪ್ಪ ಒಂಜಿ ನಾಟಕ. ಐಟ್ ಬೊಕ್ಕ ಗೆಂದವೇ ಅತ್ತೆ ಗಿಡಿಯಾಲ್ ಅಲ್ಲಿ ಪಕ್ಕನೆ ಕಾಮಿಡಿ ಕಾಮಿಡಿ. ಅವ್ರ ಸ್ಟೋರಿ ಹೇಳ್ತೇನೆ. ಸ್ಟೋರಿ ಬೇತೆ ಅನ್ನದೇ ಒಂದು ಭೂತದ ಬರ್ರಿ ಉಂಡೆ. ದೈವಶಕ್ತಿ ಒಂಜಿ ಬರ್ಪುಂಡು. ಬರ್ಪುಂಡು. ಬೊಕ್ಕ ಪೂರ ಎಲ್ಲ ಒಂಜಿ ಪೂರ ನಿಕುಲು ಫಸ್ಟ್ ಸುರುತ್ತಾನೆ ತೂಲೆ ಬೊಕ್ಕ ದಾದ ಪಲ್ಲೆ ಆಯ್ತಾ ರಿಸಲ್ಟ್. ನಿಮ್ಗೆ ತೂತಾರ ದುಂಬುದಾಗ. ದುಂಬುದ ತೂತಾರೆ. ಐಕ್ ನಿಕುಲು ಸಪೋರ್ಟ್ ಕೊಡ್ತಾರೆ. ನಮ್ದು. ಅಂಚೆನೆ ಎಂಕ್ಲು ಒಂಜಿ ಗಿಡಿನ ಪೊರ್ಲು ತೂವೊಡು. ದುಂಬುದ ಮೂಲೆ ಹೀರೋಯಿನ್. ದುಂಬುದ ಆನೆ ಗಿಡಿ. ನಾಳೆ ಗಿಡಿಯೇ ನಾವು. ಗಿಡಿ ಅತ್ತೆ ದುಂಬುದ. ಸಣ್ಣ. ಹಾ. ನಾನು ಎಂಕುಲು ಸಿದ್ದಾಡುವ. ಇದಾರೆ. ಹಾ, ಎಂಕುಲು ಶಾಪಿಂಗ್ ವಾರ ಉಂಟು, ಬೀಚ್ ರೋಡ್ ಹೋಗು. ಇಲ್ಲರ ಟೈಮ್ ಎಷ್ಟು ಎಂಕುಲು ವಾರ. ಈಗ ಫ್ರೀ ಇತ್ತೆ. ಬರ್ಪೆ ಎಂಕುಲು. ಮತ್ತೆ? ಅವೇ ಒಂಜಿ ಬಡವರ್ನ ಒಂಜಿ ಸಪೋರ್ಟ್, ಬಡವರಿಗೆ ಸಪೋರ್ಟ್ ಮಲ್ಪುನ ಒಂಜಿ ಒಂಜಿ ಐಕೋಸ್ಕರ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲ. ಮಾತ್ರ ಸಪೋರ್ಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ಬರ್ತಾ. ಹಾ, ಸರಿ, ಹೌದು. ಕಾಲು ಒಂದಾಗಿತ್ತ. ಕತ್ತಲಾಣ ವರ್ಷ ಬರೊಂದುಂಡು.